ಹಾಯ್ ಮಾಂತ ಎಣ್ಣ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಇನ್ನಿತ್ತ ಎಣ್ಣ ರೆಸಿಪಿ ಬ್ರೆಡ್ ಆಮ್ಲೆಟ್. ಪ್ರಿಯ ಬಂಧುಲೆ ನಿಕ್ಲು ನನ್ನ ಎಣ್ಣ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತೀರಂಟ ದಯಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳೆ ಎಂಕ್ ಸಪೋರ್ಟ್ ಕೊರಲೆ ಬಂಧುಲೆ. ಏನಿತ್ತೆ 4 ಸ್ಲೈಸ್ ಬ್ರೆಡ್, 1 ಸ್ಪೂನು ಸಕ್ಕರೆ, 1/4 ಟೀ ಸ್ಪೂನು ಉಪ್ಪು ಅಂಚನೆ 4 ತೆತ್ತಿರ್ತದೆ. 1 ಕಪ್ಪು ಪಾಡೋನ್ ತುಳ್ಳೆ 4 ತೆತ್ತಿನ ಕೂಡ ತಿಂಚ ಪಾಡ್ತೆ ಏನು ಮಿಕ್ಸ್ ಮಾಡ್ತಾ ತುಳ್ಳೆ. ಪೊರ್ಲು ಮಿಕ್ಸ್ ಮಾಡ್ಕೊಳ್ಳೆ ಬಂದುಳೆ. ಅದಕ್ಕೇನು ಸಕ್ಕರೆ ಪಾಡೋನ್ ತುಳ್ಳೆ ಅಂಚನೆ 1/4 ಸ್ಪೂನು ಉಪ್ಪು ಇಂಚನೆ ಮಿಕ್ಸ್ ಮಾಡ್ಕೊಳ್ಳಿ. ಇತ್ತೇನು ಕಾವಲಿಕ್ಕೆ ಎಣ್ಣೆ ಪೂಜಿತು ಆಮ್ಲೆಟ್ ರೆಡಿ ಮಾಡ್ತಂದುಳ್ಳೆ. ಸ್ಲೈಸ್ ಮಾಡ್ತದೆ ಈ ನಂಚಿನ ಬ್ರೆಡ್ಡನ್ನು ಫ್ರೈ ಮಾಡ್ಕೊಡು. ನಿಕ್ಲೆಕ್ಕೆ ಇಷ್ಟವಾಯಿನ ಸ್ಟೈಲ್ ಇಟ್ಟು ಬ್ರೆಡ್ಡನ್ನು ಪೀಸ್ ಮಾಡ್ಕೊಳ್ಳಿ. ಇಂದು ಜೋಕ್ಲೆಗೆ ಮಸ್ತ್ ಇಷ್ಟ ಆಯಿನ ಒಂಜಿ ಫುಡ್ ಕಟ್ಟು ಬಾಕಿ ಇತ್ತಿನ ತೆತ್ತಿನ ಇಂಚೈನ ಮೈತಂತುಳ್ಳೆ. ರಡ್ಡೆಡ್ತು 3 ನಿಮಿಷ ಇಂಚನೆ ಮುಚ್ಚುದೀತು. ಗ್ಯಾಸನ ಮೀಡಿಯಮ್ ದೀತು. ಆನಗ ಇಂಚ ನಮ್ಮನ ಬ್ರೆಡ್ ಆಮ್ಲೆಟ್ ರೆಡಿ ಹಾಕೊಂಡು ಆರಾಮಟ್ಟು ಇಂಚ ಹಿಂದೇನು ಅವರ ಮಗರ್ತು ಪಾಡೋಂತುಳ್ಳೆ. ಪ್ರಿಯ ಬಂಧುಲೆ ಇಂಚನೆ 1 ನಿಮಿಷ ಗ್ಯಾಸ್ ಇಟ್ಟು ಕೊಡಲೆ ತುಲೆ ಬಂಧುಲೆ. ಇತ್ತ ನಮ್ಮನ ಬ್ರೆಡ್ ಆಮ್ಲೆಟ್ ರೆಡಿ ಆಂಡ್ ನಿಕ್ಲಕ್ಕೆ ಇಷ್ಟವಾಯಿನ ರೀತಿಟ್ಟು ಇಂದನ್ನು ಕಟ್ ಮಾಡ್ಕೊಳ್ಳಿ. ಇಂದು ಬೆಚ್ಚ ಬೆಚ್ಚ ಆತು ತಿನ್ಯಾರ ಮಸ್ತ್ ಟೇಸ್ಟ್ ಇಲ್ಲ ಜೋಕ್ಲಿಂದ ಮಸ್ತ್ ಲೈಕ್ ಮಾಡ್ತೀರಿ. ತುಲೆ ಬಂಧುಲೆ ಪ್ರಿಯ ಬಂಧುಲೆ ನನ್ನ ನಿಕ್ಲೆ ನನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಂಟ ದಯಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಧನ್ಯವಾದ ಬಂಧುಲೆ. ನಮಸ್ಕಾರ.